ಡೆಂಗು ಹರಡಂದ್ ಸುಲಭ ಉಪಾಯ ಅಂದು. ಹಾಯ್ ಗೈಸ್, ಗುಡ್ ಮಾರ್ನಿಂಗ್. ಮಸ್ತ್ ದಿನ ಆಯ್ ಬೊಕ ಬ್ಲಾಗ್ ಶೂಟ್ ಮಂತೊಂದುಲ್ಲೆ. ದಾದ ಪಂಡ ಅಪ್ಪಗ್ ಜ್ವರ ಸ್ಟಾರ್ಟ್ ಆತಂಡ್. ಅಂಚ ಒಂಜಿ ವಾರ ಆಂಡ್ ಜ್ವರ ಸ್ಟಾರ್ಟ್ ಆದ್. ಒಂತೆ ಕಮ್ಮಿ ಆತುಂಡಿತ್ತೆ. ಅಂಚ ಬ್ಲಾಗ್ ಮಾತ ಶೂಟ್ ಮನ್ಪೆರೆ ಆಯ್ಜಿ. ಮಸ್ತ್ ಬೇಲೆ ಇಪ್ಪುಂಡತ. ಪಂಡ ಅಪ್ಪ ಬೇಲೆ ಮಂತೊಂತೆರ್, ಪಜಿರ್ ಕೊಯ್ಪುನ ಮಾತ. ಅರೆ ಚೂರು ರೆಸ್ಟ್ ಮಲ್ಪೆರೆ ಮಂತೇರು. ಅಂಚ ಯಾನ್ ಜಾಸ್ತಿ ಕೆಲಸ ಮಂತೊಂದುಲ್ಲೆ. ಗೈಸ್, ಬರ್ಸಾಡ್ ದೊಂಬಾಡ್ ನಮ್ಮ ಒಂಜಿ ದಿನ ತಿಂದಿಜಿಂಡಲ ಮಲ್ಲಿಜಿ. ಆಂಡ ಪೆತ್ತಲೆಗ್ ನಮ್ಮ ಪಾಡೋಡೆ ಆಪುಂಡು. ಐಕ್ ಇನಿ ಯಾನ್ ಎಂಕ್ಲ ತಿರ್ತ ತೋಟ ಪೋಡು ನೆನ್ನತೆ. ದಾಯೆ ಮಸ್ತ್ ದಿನ ಆಂಡ್. ಅಲ್ಪ ಕೈಲ್ ಪೂರ ಇತ್ತುಂಡ ಪರ್ಂದ್ ದಿಪ್ಪುಂಡತ. ಐಕ್ ವೇಸ್ಟ್ ಆಯರ ಬಲ್ಯತ. ಐಕ್ ಪೋದಿನಿ ಇತ್ತುಂಡ ಕನಪೆ ತೂಕ ದಾದ ಉಂಡು ಪಂದ್. ನಿಕ್ಲೆಗ್ಲ ಅಡೆ ಯಾನ್ ಅಲ್ಪ ಪೋದು ವೀಡಿಯೋ ಮನ್ಪುಜತ ಕಮ್ಮಿ. ದಾಯೆ ಪಂಡ ಅವು ಒಂತೆ ಚೂರು ದೂರ ಉಂಡು. ಐಡ್ದ್ ಬೊಕ್ಕ ಇನಿ ಹಾಸ್ಪಿಟಲ್ಗ್ಲ ಪೋಯರುಂಡು. ಅಂಚ ದಾದ ಆತುಂಡು, ಜ್ವರ ಮಾತ ಎಂಚ ಆತುಂಡು ಪಂದ್ ನೆತ್ತೆ ಟೆಸ್ಟ್ ಮಂತ್ ತೋಡಾತೆ. ಡೆಂಗ್ಯೂ ಸ್ಟಾರ್ಟ್ ಆತೀನಿ. ಅಂಚ ಫಸ್ಟಿಗೆ ಪೋಯಿನೆಟ್ಟ ಆಂಡ್. ಅಂಚ ರಿಪೋರ್ಟ್ ಗೊತ್ತಾಂಡ. ಐಡ್ದ್ ಬೊಕ್ಕ ಇತ್ತೆ ಕಮ್ಮಿ ಆತುಂಡು. ತೂಕ ಇನಿ ದಾದ ಪನ್ಪೆರು ಪಂದ್. ಗೈಸ್, ಯಾನ್ ಉದ್ದ ಐತೆ ಅಂಗಿ ಪಾಡ್ದೆ. ತಾಯಿ ಗೊತ್ತುಂಡ ತೋಟಕ್ಕೆ ಪೋನ ಉಮಿಲ್ ಮಾತ ತುಚ್ಚುಂಡ. ಐಕ್ ಚೂರು ಜಾಗ್ರತೆ ಆವಡ್ ಬಂದು. ಜ್ವರ ಮಾತ ಬೇತೆ ಬೇತೆ ಸ್ಟಾರ್ಟ್ ಆವೊಂದುಂಡಿತ್ತೆ. ಅಪಂಡ ವಾತಾವರಣದ ನಿಕ್ಲ ಆದುಪ್ಪು. ಉಮಿಲ್ ಮಾತ ಬೇತೆ ಬೇತೆ ಸ್ಟಾರ್ಟ್ ಆಪುನಿ ಆದಿಪ್ಪು. ಒಲ್ಪ ಮಾತ ಬರ್ಪಾನ ಈತೆಲ್ಲಿ ಉಮಿಲ್ ಐತ ಒಂಜಿ ಎಫೆಕ್ಟ್ ಇಂಚಿಪ್ಪು. ಗೈಸ್, ಯಾನ್ ತೋಟಕ್ಕೆ ಬತ್ತೆ. ಮುಲ್ಪ ಕೈಲೊಲ್ಲ ತೋಜುಜಿ. ಬರ್ಸ ಬರೋನು ಉಂಡಲೆ. ಎಂಕ್ಲ ನನೊಂಜಿ ತೋಟ. ನಾನು ಮರ್ದು ಬೂಡ್ರೆ ಪೂರ ಸ್ಟಾರ್ಟ್ ಆಪುಂಡು ಬರ್ಸ ಬತ್ತಂಡತ. ಇನ್ನು ಮುಲ್ ಪೆರಂಗ ಪಿಲಕಾಯಿ ಉಂಡು. ತಿಂತದ ದಾದನ ಬೊರ್ಚಿ. ಅವು ಎಡ್ಡೆಜ್ಜಿ ಪುಳಿ. ತಾರಾಯಿ ಉಂಡು ಒಂಜಿ. ಮೂಲೊಂಜಿ ತಿಕ್ಕಂಡು. ಐತ ಅರ್ಧ ಬಸಿ ತಿಂದಿದ್ದು ಪೋತುಂಡು ದಾದನ. ಬಾವುಳ್ಯದ ತಿಂತುಂಡು ಪೈಕ ಇತ್ತೆ. ನಾನೊಂಜಿ ತೋಟ ಬತ್ತೆ. ಎಂಕ್ನ ಚಿಕ್ಕನಕ್ಲೆನ ತೋಟ. ಎಂಕಲ್ ಪಂಡ ಎಂಕಲ್ ನೆತ್ತ ತೂವೊಂದಿಪ್ಪ. ಪಂಡ ತಾರಾಯಿ ಮಾತ ಬೂರುಂಡತ, ಅಯ್ಕ ಬಜ್ಜೈ ಮಾತ. ಅಂಚ ಮುಲ್ಪ ತಾರಾಯಿ ಕೆಲವೊಂಜಿ ಬೂರ್ದುಂಡು. ಕೆಲವು ಮಂಗೆರ್ಲು ತಿಂದು ಪೋತುಂಡು ನೆಟ್ ತಾರಾಯಿ ಮಾತ. ಜಾಸ್ತಿ ಮುಲ್ಪ ಮಂಗೆರ್ಲು ಬರ್ಪ. ಐಕ್ ದಾತ ಮನ್ಪುಂಡು? ದಾಲ ಮಲ್ಪಲೆಕ್ಕ ಇಜ್ಜಿ. ಅವಲ ಪ್ರಾಣಿ ಆತ. ಐಕ್ಲ ಬಂಜಿ ಗಿಜ್ಜಿ ದಾಲ ದಾದ ಅನ್ಪುಂಡು. ಬಜ್ಜಿ ಮಾತ ಬೂರ್ದು ಉಂಡತೆ. ಮಸ್ತ್ ತೋಟ ಉಂಡು ಮಾತೆರ್ನಲ. ಒಂಜೊಂಜಿ ತೋಟ, ಐಕ್ ಒಂಜೊಂಜಿ ಗಂಡಿ ಮಾತ ಉಂಡು. ಏರ್ಲ ತೋಜುಜೇರು. ಬರ್ಸಾತ ಅಂಚ ಏರ್ಲ ಬೈಜೇರ ಅಂದು. ಹೆಚ್ಚಾದ್ ಇಜ್ಜಿಂಡ ಅಕ್ಲಕ್ಲ ತೋಟಡ್ ಅಕ್ಲು ಇಪ್ಪೇರು. ತಾರಾಯಿ ಉಂಡು ಪೆಜ್ಜಿದ್ ಬಾರಿಕ್ ದೀಕ. ಕೊನೆಯರೆ ಆಪುಂಡತ. ಮೂಲು ರಾಚಿ ವಾಡ್ದು. ಮೂಲು ಗಾಳಿಗೆ ಪೆಲತಗೆಲ್ಲು ತುಂಡಾತ ಬೂರ್ದುಂಡು. ಅಡಿ ಪೆಲಕಾಯಿಲು ಎತ್ತುಂಡು ಮಾರೆ. ಎಡ್ಡೆ ಪೆಲಕಾಯಿ. ಪರಿಮಳ ಬರೋನುಂಡು. ಅಂಡ ಎಂಚ ಕೊನೊಪುನಿ ಯಾನ್? ಅಪ್ಪ ಹುಷಾರಿಪ್ಪುನ ಮಾತ. ಇಡೆ ಬತ್ತಂಡ ಪೆಲಕಾಯಿ ಮಾತ ಪರ್ಂದಂಡ ಕೊನೊಪೆದಿರು. ಇತ್ತೆ ಗೆಲ್ಲುಲ ಬೂರ್ದುಂಡು. ಐಕೆ ಕೃಷಿತ ಬೇಲೆ ಮಾತ ಚೂರು ಆಂಜಾಯನಕ್ಲು ಇತ್ತಂಡ ಮಾತ್ರ ಹೆಲ್ಪ್ ಆಪುಂಡು. ಇಜ್ಜಿಂಡ ಕೆಲವು ಇಂಚಿನ ಮಾತ ನಮಕ್ ಆಪುಜತ. ಮರಕ್ ಬತ್ತಾರೆ ಆಪುಂಡು ಇಜ್ಜತ. ಒಂಜಿ ಅವಕಾಶ ಇತ್ತುಂಡ ಮರಕ್ಲ ಬರ್ತುದು. ಪೆಲಕಾಯಿ ಮಸ್ತ್ ಉಂಡು. ಮಸ್ತ್ ಪಂಡ ಒಂಜಿ ಐನಾಜಿ ಉಂಡು. ರೌಲ್ಲ ಬೂರ್ದುಂಡು. ಗೆಲ್ಲು ಪೊಲ್ಲಿದ್ದೀನಿ. ಅವರ ಮಂಗೆ ಮೀನು ಬೈದ. ನಾನು ಮಂಗೆ ಬೈದುಂಡ ತಿಂತಂದ. ನಿಮ್ಮೂಲೊಂಜಿ ತೋಡುಂಡು ತುಲು. ಮುಲ್ಪ ದುಂಬೊಂಜಿ ಪಾಪ ಇತ್ತು ನಂಚಿ ಪೋಯರೆ. ಇತ್ತೆ ಆಪುಜಿ ಪೋಯರೆ. ಐಟೇ ಆದ್ ಪೋಡ ಅಂದ್. ಗುಡ್ಡೆ ತೂಲೆ ಅಲ್ಪ. ಏರ್ನ ಬೇತೆ ಗುಡ್ಡೆ. ಒಂಜಿ ಕೆರೆ ಉಂಡು, ತೋಜುಂಡ? ಸ್ವಿಮ್ಮಿಂಗ್ ಪೂಲ್ದಲ್ಲಿ ಕೊಂಡು ಲಾಗಿಗಂದ ಆಪುಂಡು. ಲಾಗಿಂಡ ಸೈತ್ಯಪ್ಪ. ನೀರುಂಡು ಮಸ್ತ್. ಗುಂಡಿಲ ಉಂಡು ಅಂತೆ. ಮಸ್ತ್ ಉಂಡು. ಶೋಕು ಉಂಡು ಆತೆ. ಜಪ್ಪುಗಂದ ಆಪುಂಡು. ಬರ್ಸಗ್ ಗುಂಡಿ ಇತ್ತಿನ ಕೆರೆತ ಕೈತಡೆ ಆವಡ್, ನೀರ್ದ ಕೈತಡೆ ಪೋಯರೆ ಬಲ್ಲಿ. ದಾಯೆ ಪಂಡ ಚೂರು ಜಾರ್ದು ಬೂರುಂಡ ಮೀನ್ದರ್ ಬತ್ತಿತ್ತುಂಡ ಅವು. ಇಜ್ಜಿಂಡ ಬೊಲ್ಲೊಡು ಪೋಪ ನಮಾಲ. ನಮ ಇತ್ತೆ ಎಂಜಿನ ಮನ್ಪುನೆ? ಒಂಜಿ ಕೈಲಿ ಕೊನೊಕ. ಬೊಕ ಚೂರು ಪಜಿರ್ ಮೀನು ಕೊಯ್ದು ಕೊನೊಕ ಗೋಣಿಡ್ ಪಾಡ್ದು. ತಾರಾಯಿ ಕೊನೆಯರೆ ಆಪುಜಿ. ಮಸ್ತ್ ಉಂಡು ತಾರಾಯಿ. ಅವು ಪಂಡ ಪತ್ತೆರೆ ಇತ್ತುಂಡ ಅವು ತರೆಕ್. ಇಜ್ಜಿಂಡ ದೆತ್ತುಂಬರೆ ಆಪುಜತ. ಮುಲ್ಪ ಇಜ್ಜಿ. ಮುಲ್ಪ ಮುಲ್ಪ ಬಾರೆದೈ ಕಮ್ಮಿ. ಲಾಸ್ಟ್ ರಡ್ಡ್ ಉಂಡು. ತಾರ ಇಂದೆ ಇಂದ ಮತ್ತು ಮಂಗೆ ಎತ್ತು ಪಾಡ್ತಾನೆ ಎಡ್ಡೆಂಡ ಗೊತ್ತಿಜ್ಜಿ ಬೊಂಡನೆ ಎತ್ತು ಪಾಡ್ತಾನಲ್ಲ. ಮೂಲೆ ಎಂಕಲ್ನ ತೋಟ ಇಡ್ಲ ಒಂಜಿ ಕೆರೆ ಉಂಡು. ನೆಟ್ಟದಿಲ್ಲ ಅರ್ಧಾಸಿ ಪಜ್ಜಿರ್ ಕೊಯ್ದು ಆತಾನೆ ಎಂಕ್ಲ. ನಾನು ಒಂತೆ ಅಲ್ಪ ಒಂತೆ ಉಂಡು ಕೊಯ್ಯೊಂದು ಪೋಕೊಂತೆ. ದುಮ್ಮು ಮಾತ ಕೆರೆನೆ ತೋಟದ ನೀರು ಬುಡ್ಪೇದಿನ ಅಂಚೆನೆ ಏನ ಬಾಲ್ದಿಡ್ ಮಾಯ್ತದ ಆತು ಪಾಲೆಡ್ ಪೂರ ಚೇಪೆದಿನಿ ಅಪಗ ಆಪೆದಿನಿ. ಇತ್ತೆ ಏತ್ ಸೌಕರ್ಯ ಇತ್ತುಂಡಲ ಬಂಗನೆ. ಏನು ತೊಟ್ಟೆ ಅಲ್ಪ ದೀತೆ ಕನಪೆ ಬಜ್ಜಿ ವಾಡಂಪಾಯರ್ ಹಾಕ್ಲತ್ತ. ಈ ಸರ್ತಿ ಫಸಲ್ ಮಾತ ಕಮ್ಮಿ ಬನ್ಪೇರು ಪಂಡ ವಾತಾವರಣ ಇಂಚ ಎಲ್ಲಿ ತಾಲುಂಡು ಗೊತ್ತಾಂಡೆ ಬಜ್ಜೆ ಇಂಚ ತಾಲೊಂದುಂಡು ಗೈಸ್. ಬಜ್ಜಿರು ಒಂತೆ ಕೊಯ್ಯೆ. ಬರ್ಸ ಪನಿತೋ ಒಂದುಂಡು. ಕೋಡಂಚೂರು ಕಮ್ಮಿ ಇತ್ತು, ದೊಂಬಿತ್ತು ಚೂರಾಂಡದ. ಇನಿ ಫುಲ್ ಬರ್ಸ. ಇಂಚ ತರೆಕ್ ತೊಟ್ಟೆ ಕಟ್ಟೊಂದೆ. ఒక ಬಜ್ಜೆ ಇಲ್ಲ ನೆಟ್ಟೆ ಕೊನೆಯರೆ ಆಪುಂಡತ. ಒಂಜಿ ತಿಕ್ಕಿನ ಚೂರು ಕೈಕ್ ಕೊಯ್ಯಿಂಡು ಮಲ್ಲಿಚ್ಚಿ. ಮತ್ತೆ ನೆನ್ ಪಜಿರ್ ಪೂರ ಐಕ್ ಗೋನಿಗೆ ಜಿಂಜಾದ್ ಕೈಲಿನ ದೀದ್ ಕೊಂಡು ಪೋಯಿ. ಪಜ್ಜಿರ್ ಕಟ್ಟದೀತನ ಕೊನೊಯ್ ಪನ್ನ ಜೋರ್ ಬರ್ಸ ಬರ್ತದೆ. ಮುಲಿ ಡೇಟ್ ಉಂಟು ಒಂದೆ ಚಂಡಿ ಆಯರ ಬಲ್ಲಿ ಆತ. ನಮಕ್ ಅಭ್ಯಾಸ ಆತುಂಡು. ರೇವಂಡ ಈ ಕೃಷಿ ಕೆಲಸ ಮಲ್ಪುನಗ ಬರ್ಸ ಪೂರ ಕ್ಯಾರ್ ಆಪುಜಿ ಗೊತ್ತಾಂಡಿ. ಆಂಡಲ ಕೋಡಿಗೆ ದಾದ ಪಂಡ ಜ್ವರ ಪೂರ ಬತ್ತುಂಡ ಬರ್ಸ ಚಂಡಿ ಆದನ್ ಬೊಕ್ಕ ಅಭ್ಯಾಸ ಇತ್ತಂಡ ಆಪುಂಡು ಕೆಲಸ ಮಲ್ತೊಂದು. ಯಾನ್ ಕೊಡೆಲ ಕನದಿಚ್ಚಿ ಇಂದು ಜೋರ್ ಬರೊಂದುಂಡು. ಎಂಕ್ಲ ಕೆಲಸ ಪೂರ ದಾಲ ಹತ್ತು ಗೊತ್ತಾಂಡಿ. ಎನ್ನ ಅಪ್ಪ ಕೆಲಸ ಮಸ್ತ್ ಮನ್ಪೇರತ, ಅವು ಪೂರ ಗ್ರೇಟ್. ಐರ್ದ್ ಬೊಕ್ಕ ಕೆಲವು ಜನ ಕೂಲಿ ಕೆಲಸ ಮನ್ಪುನಕ್ಲು ಪೂರ ಅಕುಲು ಪೂರ ಬರ್ಸಂದಿಜ್ಜಿ ಕೆಲಸ ಮಂತೊಂದು ಇಪ್ಪೇರತ. ಅವು ಪೂರ ಗ್ರೇಟ್ ಮಸ್ತ್. ಅಕ್ಲೆ ಮಾತ ಹೋಲಿಸಂಡ ಎಂಕ್ಲ ಬೇಲೆ ಪೂರ ದಾಲ. ಎಂಕೆ ಖಾಲಿ ಪನೋಡಾತೆ ಅದು. ಈತ್ ಮಲ್ಲ ಕಾಯ್ದು ಕಣ ಇಟ್ಲ ಅರ್ಧ ತಿಂತಂದ ಅದನ. ಅರ್ಧ ತಿಂದು ಅರ್ಧ ಇತ್ತನ ಅಮ್ಮ. ನವಿಲು ಬತ್ತು ನೋಡಿ. ಒಂಜಿ ವಾತಾವರಣ ತುಲೆ ಬರ್ಸಗ್ ಪಚ್ಚ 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 ಉಂಟು. ಇಂಟರ್ಲಾಕ್ ಎಡ್ಡೆಜ್ಜ ಕಮ್ಮಿದ ಇಂಟರ್ಲಾಕ್. ಆ ತೋಟಕ್ಕೆ ಹೋಗಿ ಬತ್ತೇನಾ ನಾನು ಈ ತೋಟಕ್ಕೆ ಪಜಿರು ಅಂತ ಕೊಯ್ದಿತ್ತೇನ ಕನಾವಡು. ಎಂಕ್ಲ ಕಂಚಿನ ಅವಳು ಮೇರೆ ಕಟ್ತೇನೆ ಒರ್ತೀನಿ. ಮಧ್ಯಾಹ್ನ ಮುಟ್ಟ ಮಾತ್ರ ಕಟ್ಟೇನೆ, 10 ಗಂಟೆ ಮುಟ್ಟ. ಒಂಜಿ ಕುಕ್ಕುಂಡು ತಿನ್ಕ ಬಂದು ಅಲ್ಪ ದಾರ್ ಕೊಡ್ತೀನಿ. ಹಿಂಗೆ ಓಕೆ ಎಂಕ್ಲ ಎಜ್ಜಿ ಕುಕ್ಕು ಅಂಚ ಚೂರು ಚೂರು ಪುಳಿ ಪುಳಿ ಉಂಡು. ನಾನು ಇಟ್ಟು ಪೆರಂಗಾಯ್ತು ಅಲ್ಲ, ಮಸ್ತ್ ಆತು. ಬಾವಲಿ ತಿನ್ಕೊಂಡು ಮಾತ್ರ ಒಂಜಿಲ ತಿಕ್ಕುಚಿ. ಇಂದೆ ಮುಲ್ ಬಪ್ಪಂಗ ಇದು ಲೈಟ್ ಏಪಲ ಬಪ್ಪಂಗ ಇಪ್ಪೇದುಂಡು. ಈ ಟೈಮ್ ಇಜ್ಜಿ. ಇತ್ತಾಂಡ ಎಂಕ್ಲೆ ಬೋಡಿತ್ತುಂಡು ಡೆಂಗ್ಯೂ ಪೂರ ಬಪ್ಪಂಗಾಯಿ ಬೋಡತ. ನಿಂಗ್ನ ತೋಟ ತುಡಿ ಇತ್ತು ಮಲ್ಲಾಂಡು. ನಿಂಗ್ನ ಹೊಸ ತೋಟದ ಹೊಸ ಫಲ. ಪೋಯಿ ಒಂದು ಚೂರು ಎತ್ತೀನಿ, ಒಂಜಿ 10 ಕಿಲೋ ಅಂಚ ನೆಟ್. ಈ ಸರ್ತಿಗೆಲ್ಲ ಒಂಜಿ ಉಂಡ ಆಯ್ತಾ. ಉರುವೆ ಮಾತ ತಾಳುಂಡು ಬರ್ಸಗಾಂದು ಪೂರ ಹಾಲಾತು ನಿಂದು. ನಂಡೆ ಎಡ್ಡೆ ಉಂಡು ದೈ. ನನ್ನ ಗೊಬ್ಬರ ಪೂರ ಪಾಡ್ರೆ ಉಂಡು. ಗೊಬ್ಬರ ದುಮ್ಮು ಮರ್ದು ಬಿಡೋಡೆ. ಗೊಬ್ಬರ ಅಂತ ಟೈಮ್ ಬೊಕ್ಕ ಪಾಡೋನು. ಇಜಿನ ಬೊಲ್ಲಾಗ ಬೋ. ಈ ತೋಟದ ದೈಲ ಎಂಕಲ್ನ ತೋಟದಲ್ಲಿ ಒಟ್ಟಿಗೆ ದೀತೀನಿ. ಪಂಡ ಮೊಕ್ಕಲ್ನ ಎಡ್ಡೆ ಉಂಡು. ಅಕುಲು ಎಂಚಿನ ಒಂಜಿ ಚಟ್ಟಿಡ್ ಪಾಡ್ದು ದೈ ಬೆಳೆಸೋದ ನಡ್ತೀನಿ. ಎಂಕುಲು ಡೈರೆಕ್ಟ್ ನಡ್ತೀನಿ. ಅಕುಲು ಎಂಚ ಗೊತ್ತುಂಡು, ಒಂಜಿ ತೊಟ್ಟಿಡ್ ಪಾಡ್ದು ಐನ್ ದೈ ಮಂತದ್ದು ಮಣ್ಣನೆ ಅದು ನಡ್ತೀನಿ. ಎಂಕ್ಲ ಅಂಚತ್ತೆ. ಎಂಕ್ಲ ಎಂಚ ಗೊತ್ತುಂಡೆ ಅಲ್ಲ, ಅಂಚ ಬಿತ್ತು ಪಾಡ್ದು ಐನ್ ದೆತ್ತದು ನಡ್ತೀನಿ. ನಿಜವಾದ ತೊಟ್ಟೆಡ್ ಪಾಡ್ದು ದೈ ನಂಡ ಶೋಕ್ ಬರ್ಪುಂಡು. ದಾಲ ಅಂಚ ದಾಲ ಪ್ರಾಬ್ಲಮ್ ಇಜ್ಜಿ, ಎಡ್ಡೆ ಉಂಡು ದೈ. ನೆಟ್ ಬಜ್ಜೆ ಆನಗ ಎಂಕ್ಲೆ ಇಲ್ಲು ಕಟ್ಟುಗ ಪನ್ನಿ ಆನ್. ಬೊಕ ಇಲ್ಲು ಕಟ್ಟುನ ಪೂರ ಯೋಗ ಗೊತ್ತಾಂಡಿ. ಟೈಮ್ ಬರೋಡ ಐಕ್ಲ ಒಂತೆ ಟೈಮ್ ದೇತೋನು. ನಮ್ಮಲ್ಲ ಒಂಜಿ ಶೋಕುದ ಇಲ್ಲು ಮಾತ ಕಟ್ಟಾರೆ. ಬೊಕ ನಮ್ಮ ಎನ್ನಿಲೆ ಕೋವುಲ ಆಪುಜಿ ಗೊತ್ತಾಂಡಿ. ಪೂರ ದೇವೆರ್ನ ನಮ್ಮೊಂಜಿ ನಮ್ಮ ಕೆಲಸದ ಏನು ಮಂತ ಒಂದು ಪೋಡು. ಬೊಕ್ಕ ನಮ್ಮ ಲೈಫ್ ದಾದಂಡಲ ಆಪುಂಡು ಇತ್ತಂಡ ಆಪುಂಡಿ. ನೆಟ್ ನರ್ತೆ ಪೂರ ಆಪುಂಡು. ಈ ಕಂಡಾಡ ಮಾತ್ರ ನರ್ತೆ ಆಪುಂಡು. ಇಜ್ಜಿ ಈ ಸಲಿ. ಅಂತೆ ಟೈಮ್ ಪೋಡು ಅಪಗ ಅವು. ನಿಮ್ಮ ಮೂಲ ದೈ ಪಾಡ್ದು ಇತ್ತೆರ್, ಅಲ್ಪಲ ದೈ ಪಾಡ್ದು ಇತ್ತೆರ್. ದಾಯಿ ಗೊತ್ತಿಜ್ಜಿ. ನಿಮ್ಮ ಮುಲ್ಪಂಚಿ ತುಳಿಗೆ ಪಿಂಗಾರ ಶೋಕ್ ಉಂಡದ. ಇಂದು ಎಂಕ್ಲ ಫಸ್ಟ್ ಬೋರು ಯಾನ್ 5ನೇ ಕ್ಲಾಸ್ ಡಿಪ್ಪುನ ಪಾಡ್ದಿನಿ. ಐಕ್ ದಾದ ಪಂಡ ಇಂಚಿನ ಜರಿಂಡಿಗೆ ಐಕ್ ಪಂಪು ಚಪ್ಪುಡ್ರೆ ಆಯ್ಜಿ. ಅವು ಎಂಕ್ಲ ಮಸ್ತ್ ಬಂಗ ಬತ್ತದ ಪಾಡ್ನ bore, first bore. 5 ಇಂಚು ನೀರು ಇತ್ತಂಡು, ಐಟ್ ಎಡ್ಡೆ ನೀರು ತಿಕ್ಕದು ಇತ್ತಂಡು. ಅಂಚ ಫಸ್ಟ್ ಐರ್ದು ದುಮ್ಮುಂಡು ಅದೇ ಕಂಗಗೆ ಮಾತ ಇಂಜಿನ ಮಲ್ಪೆದಿನಿ. ಗುವೆಲ್ದ ನೀರುಡು ಪಂಪು ಪಾಡ್ದು ಪತ್ತೇದಿನಿ ನೀರು ಮಾತ. ಸ್ಪ್ರಿಂಕ್ಲರ್ ಪೂರ ಇಜ್ಜಂಡ ಅಪ್ಪ ಪೂರ ಮಸ್ತ್ ಬಂಗಾತಿ. ಐದು ಅಪ್ಪ ಒಂಜೊಂಜಿ ಸ್ಟೆಪ್ ಇಂಪ್ರೂವ್ ಮಂತೊಂದು ಪೋಯೆರು. ಬೊಕ್ಕ ಪಂಪು ಚಪ್ಪುಡತ ಪಂಪು ಕನತ್ತಾನ ಜತ್ತಿಜಿ ಪಂಪು ಒಂತೆ ಮಾತ್ರ ಒಂತೆ ಫೀಟ್ ಜತ್ತಂಡು. ಬೊಕ್ಕ ಮಣ್ಣು ಪೂರ ಬೂರ್ದುಂಡು ಅಂಚ ಪಂಡೇರು. ಅಂಡೆ ಮಿತ್ತುಡೆ ನೀರುಂಡಿತ್ತೆ ಒಲ ಬೇತೆ ಎಲ್ಲಿಯ ಪಂಪು ಮಿನಿ ಪಾರ್ ದೆಪ್ಪೊಲಿ ನೀರು. ಬೊಕ್ಕ ಎಂಕ್ಲೆ ಇಲ್ಲ ಕೈತಲ್ ಬೋರ್ ದೆತ್ತೀನಿ. ಅವೇ ಟೈಮ್ ಒಂತೆ ಟೈಮ್ ಪೋನಾಗ ಇಲ್ಲ ಕೈತಲ್ ಬೋರ್ ದೆತ್ತೀನಿ. ಐಟ್ಲ ಎಡ್ಡೆ ನೀರು ತಿಕ್ಕದನಿ ಯಾವ. ಇಂದು ಫಸ್ಟ್ ಬೋರ್ ನಿಜವಾದ ಏನ ಪಂಡ ಯಾನ್ ಪುಟ್ಟೆರೆ ದುಂಬ ತುಪ್ಪೊಡು ತೋಟ ಮಾತ ದೀನಾಗ ಬೋರ್ ದೆಪ್ಪೆರೆ ಆಯ್ಜಿಗೆ ಐಕ್ ಅವೇನೆ ತೋರ್ದು ಗುವೆಲ್ ಮಾಡ್ತೀನಿ. ಐಟ್ ಮಿತ್ತಡೆ ನೀರಿತ್ತನು, ನೀರಿತ್ತನು ದುಂಬು ನೆಡ್ಡೆ ಎಂಕ್ಲೆ ಪರ್ರೆ ಮಾತ ಪೋಪೆದುಂಡು. ಶೋಕುಂಡು ನೀರು ತುಲೆ ಎಂಚ ಉಂಡು ಕಲರ್ ಮೊದಲ ತಾರಾಯಿಂಡು ಮಾರೆ ಎತ್ತಿ ಕುಡ್ದು ತಾರಾಯಿಂಡೆ ಕೊನ ಇಂಕಣ ಚಿಂಟಿ ತುಲೆ ಈತ್ ಮಲ್ಲತ್ತಾಳ ಚಿಂಟಿ ಮಿಂಟಿ ಅಲ್ಲಲ್ಲ ಕುಂಟುಂಗು ಜಲ್ಪಲ್ಪ ಉಂಡು ತುಲೆ ಏತ್ ಕ್ಯೂಟ್ ಆತಲ್ ತುಲೆ. ಅದೇ ಕಪ್ಪಾಂಡ ಲಕ್ಷಣ ಏನಾಲೆ ಕೈ ನಿಕ್ಲ ಕಾಸು ಕೊರ್ದು ಪುಚ್ಚಕನ ಪರತ ರೋಮ ಮಸ್ತ್ ಮಣಿ ಪಂದು ಕುಲೋಂಡ ತೆಲ್ಲದಲೆ. ನಮ್ಮ ಊರದ ಪುಚ್ಚ ಒಂಜಿ ಏತ್ ಚುರುಕು ಗೊತ್ತುಂಡೆ. ಇಂದು ಪೇಂಟೆದ ಪುಚ್ಚದ ಕಜ್ಜ ಬೀಲ ರೋಮ ಮಸ್ತ್. ಊರ್ದ ಪುಚ್ಚರ್ ತಿಕ್ಕುಂಡು ಮಸ್ತ್ ಶೋಕುದ. ಮುಯ್ತುಲ ಅವಳ್ತುಲ ಏನ ನಂದೆ ಹ್ಞೂ ಮರ್ದಗ್ ಪೋಂದುಲ್ಲ ಮೊರನಿ ಪೋದು ಚಕಪ್ಪುರ ಮಂತೊಂಬ ಇದ ಇನಿ ಪಿರ ಬರ್ರೆ ಪಂತೇರು. ಅಂಚ ಆಜಿ ದಿನ ಆಂಡ್. ಅಂಚ ಇನಿ ಪೋಂದುಲ್ಲ ಡಾಕ್ಟರ್ ನಾಡೆ. ಇನಿ ದಾದ ಮನ್ಪೇರು ತೂಕ ಗುಣ ಆತಂಡ ದಾದ ಪಂದ್ ಇನಿಲ ಟೆಸ್ಟ್ ಮನ್ಪೇರು. ಅಂಚ ಅಪ್ಪ ಎದುರು ಪೋಯೆರು. ಬರ್ಸ ಪನಿ ತೋಂದುಂಡು. ಈ ಟೈಮ್ ಮಸ್ತ್ ಜ್ವರ ಬರೊಂದುಂಡು. ನಿಕ್ಲಾಂಚನೆ ಜಾಗ್ರತೆ ಎಡೆಪ್ಪುಲೆ. ಬೊಕ್ಕ ನೆತ್ತೆ ಟೆಸ್ಟ್ ಪೂರ ಮನ್ಪುಲಿತ್ತೆ. ಗೈಸ್, ಹಾಸ್ಪಿಟಲ್ ಪೋದು ಬತ್ತಾನ. ಅಂದು ರಿಪೋರ್ಟ್ ಏಪದ ನೆನಿತ ರಿಪೋರ್ಟ್ ಒಂದು ಮುರಾನಿದ ನಿಕ್ಲೆ ತೂಪವೆ. ಡೆಂಗ್ಯೂ ಪಂಡ ಮಸ್ತ್ ಜಾಗ್ರತೆ ಆವೊಡು. ಒಂದಿ ಡೆಂಗ್ಯೂ ಪಾಸಿಟಿವ್ ಕೊರ್ದು ಇತ್ತೆರ್. ಅಪಗ ನೆಂಚಿನ ಪ್ಯಾಲೆಟ್ ಕೌಂಟು 53,000 ಇತ್ತುಂಡು. ಅವು ಜಾಸ್ತಿ ಅವರಿಗೆ. ಇನಿ ಟೆಸ್ಟ್ ಮನ್ಪುನ 59,000 ಉಂಡು, ಹೆಚ್ಚಾತುಂಡು. ಅಂಚ ಕಿವಿ ಫ್ರೂಟ್ಸ್ ಪೂರ ತಿನ್ಯರ ಪಂತೇರು. ಫ್ರೂಟ್ಸ್ ಪೂರ I ಬೊಕ್ಕ ವೆಜಿಟೇಬಲ್ಸ್ ಸೊಪ್ಪು ಪೂರ ತಿಂದುಂಡ ಆರೋಗ್ಯ ಗೆಡ್ಡೆ ಪಂದ್. ಡೆಂಗು ಹರಡಂದ್ ಲೆಕ್ಕ ಸುಲಭ ಉಪಾಯ ಅಂದು ಅಪ್ಪನ. ಇಂಚ ಕುಲ್ಲುಂಡ ಹರಡುಜ ಡೆಂಗ್ಯೂ ತೂಲೆಗೆ ಅಮ್ಮ ಡೆಂಜಿ ಎಡ್ಡೆ ವಿಷಯ. ಇನ್ನೊಂಜಿ ಹೊಸ ಟಿಪ್ಸ್.